ಗೊತ್ತಿತ್ತು ಮಯೂರಿ ಬಗ್ಗೆ ಎಂಚಲಾರ ಸೌಖ್ಯ ಸರ್ ಕೆಲವು ಅಲ್ಲಿ ಎತ್ತಿಗುಡ್ಲೆ ಬರ್ತಾರತ್ತ ಬಾರಿ ಖುಷಿಯಾಗಿ ಬರಡೆ ತೀರ್ಲಿ ಜಮರನ್ ಫೋನ್ ಅಂತೆ ಅಂದಂದು ಅವು ಏನು ಒಂಜಿ ಅಂಜೋದೆತ್ತೀನಿ ಕಣ್ಣನ್ಯಾ ಓ ಅಂದು ಎಂಕಲ್ ಕೊರಪೆ ಬಂದಿರ ಅಂದಂದವಿ ಅಂಚ ಮಯೂರಿ ಭಾಷೆ ಹೋಗದ ಪುದರು ಮಯೂರಿ ನವಿಲು ರಾಷ್ಟ್ರ ಪಕ್ಷಿ ನಮ್ಮ ನವಿಲು ನವಿಲು ಗಿರಿ ನವಿಲು ಎಲ್ಲೋ ಎಲ್ಲೋ ಕರೆಕ್ಟ್ ಗಿರಿ ಆ ನವಿಲು ಪಂಡ ನಮ್ಮ ರಾಷ್ಟ್ರ ಪಕ್ಷಿ ಪೀರ್ಲ ಬಾರಿ ಪುರ್ಲು ಆಯ್ತಾ ಮೋನೆ ಕಣ್ಣು ಮಾತ ಅವು ಪಿರೋದ ಮೇ ಅರಲ್ಪುನಾಗ ಅವು ಅಬಾಸಾಪು ಅಂಚ ಪನುಚಿ ಬಕ ಗರಿ ಬುಡ್ಪಾನ ಗರಿ ಬುಡ್ಪಾನ ಪಿರಲ್ದ ಮೀ ಅರಲ್ಪನ ಬನ್ನಗ ಅವು ಗರಿ ಬುಡ್ಪಾನಾಗ ಅವಂಜಿ ರಾಜ ಪಕ್ಷಿ ಅವು ತೂನಗನ ಖುಷಿ ಆಪುಣೆ ಐಕ್ ಒಂಜಿ ಎಡ್ಡೆ ಪುದರ್ ಮಯೂರಿ ಈ ಮಯೂರಿ ಬಂಪಿನ ಪುದರದ ಆಗದಿ ಇರುಂದಲ ಐತ ಮಾಹಿತಿ ದಾಲ ಉಂಡ ದುಂಬ ಅಪ್ಪೆಮ್ಮಿ ಅಂದಂದು ಪನದಿತ್ತೀರಪ್ಪ ಮಾತರ್ನ ಪುದರ್ದ ಬಿರೋಡ್ಲ ಕಥೆ ಅವೊಂಜಿ ಕೇನ್ ಬೇರೆ ತೀರಂಡಲ್ಲ ಮಯೂರಿ ನಿಂಚ ಪುದರ್ದೇನೆ ಅಂಚ ಯಾನ್ ಇಲ್ಲಿ ಪುಟ್ಟನಗನಿಗೆ ಇಡೀ ಫ್ಯಾಮಿಲಿ ಡಿಸ್ಕಷನ್ ಅಡಿಗೆ ಬಾಲಿಗೆ ದಾದ ಪುದರ್ ದೀಪುನು ದಾದ ಪುದರ್ ದೀಪುನು ಜಾತಕದವ್ಲು ಕೇನ್ನಗ ಅವಳು ಪಂಡಿರ್ಗೆ ಪೀಟೆ ದೇವಡು ಅನ್ನಂದು ಪಿ ಅಕ್ಷರ ಅನ್ನಂದು ಇಡೀ ಪೀಠ ನಾಡ್ಯಾರ ಅಂದು ಇಡೀ ಕುಟುಂಬದಕ್ಕೂ ಪೀಠ ನಾಡ ಸುರು ಮಲ್ತೀರಿ ಪೀಠ ಫಾತಿಮಾ ಪ್ರತಿಮಾ ಅಂದ್ ಪ್ರೇಮ ಪಿ ಅಕ್ಷರ ಈ ಅಕ್ಷರೋಡು ಸ್ವಪ್ನ ಮೇಡಮ್ ಯಾನ್ ಪೀಠ ನಾಡು ಕೇಳಿಂಜ ಅಂಚ ಅವೆ ಫಾತಿಮಾ ಪ್ರತಿಮಾ ಅಂದು ಒಂಜೊಂಜಿ ಪುದರ್ ಪಂಡಿರಿಗೆ ಕಡಿಕೆ ಏನ ಮಲ್ಪುನು ಬಾಲೆನ್ ಸರಿತು ನಗ ಬಾಲೆದ ಕಣ್ಣೊಂತರ ತುಲೇನ ಕಣ್ಣು ತುಲಿಗೆ ನವಿಲ್ದ ಲೆಕ್ಕ ಆತೆ ಅಲ್ಲಿಗೆ ನಂಜಿ ಅಲ್ಲಿಗೆ ಉಪ್ಪಡೆ ನಂತರ ಪೊರ್ಲು ಕಣ್ಣತಿ ಅಪ್ಪಾಜಿ ಸೀದ ಪಿದೈಪೋನ ಗುಂಜಿ ನಾವಿಲ್ಲ ಉಂತೊಂದಿಗೆ ಜಾಲಿಡು ಗರಿ ಬಿಚ್ಚ ಅಪ್ಪಗ ಅಮ್ಮೆರೆಗೆ ಮಂಡೆ ಪೋಂಡು ನವಿಲು ಮಯೂರಿನ್ ದೀಕಾಂದ್ ಅಂಚೆಂಕ್ ಮಯೂರಿನ್ ಪುದರ್ದೀನಿ ತುಲೆ ಒಂಜಿ ಒಂಜಿ ಪುದರ್ಗೆ ಬೋಡಾದ ನವಿಲು ಬತ್ತು ಪೋಯಿ ನಿಜವಾದ ಆ ಚರ್ಚೆದ ಪಗನೆ ನವಿಲು ಬರೋಡು ಅವು ನವಿಲು ಬತ್ತಿನ ಟಾನ್ ಕಕ್ಕೆ ಬಿನಿ ಬರೋದು ಬೇತೆ ಸಾಕ ಸಾಕ ಅಂಚ ಆವಡು ನವಿಲು ನವಿಲು ಬತ್ತನತ್ತ ಮೊಲೆ ನವಿಲು ಬಕ್ಕ ಓಡಿ ಹೋದಪ್ಪು ನವಿಲು ಬಕ್ಕ ಕೈ ಕಡ್ದೆಗಿದ್ದು ಇಲ್ಲದಲ್ಲ ಪೋದು ಕೋಡರಾಜ್ಪುರ ಒಣಸ್ ಮಂತದ್ದು ಮಗ್ಲೆ ಟಾಟಾ ವಲ್ಸಿದ ಪೋಣಿಗೆ ಐನ್ ಮತ್ತೆ ಕೇನ್ ಬೇರೆ ಮಾರಿ ನವಿಲು ಕಾಡು ಬಪ್ಪನಿ ಆತ್ಮಲ್ಲ ನವಿಲು ಮುಕ್ಕಲು ಬೇರೆ ಬಿಡ್ರೆ ಬಲ್ಲಿತ್ತು ಮೇನು ಏರ್ ಮರೆ ಕುಲ್ಲ ಮೊಲೆ ಮಯೂರಿ ಭರತನಾಟ್ಯಡು ಓ ಮಾತ ಕಲ್ತದೈ ಏನ್ ಪಂಡ ಭರತನಾಟ್ಯ ಮಾತ್ರ ಭರತನಾಟ್ಯ ಕಥಕ್ಕಳಿ ಕೂಚಿಪುಡಿ ಮಾತ ಕಲ್ತೆ ಆಯ್ತು ಓ ಆಯ್ತು ಸುಲಭ ಚಾತಪಡಿ ಒಂದ್ ಚಮಚ ದೆಪ್ಪುನು ಬಿಚಾರಿ ಪಾಡು ಚಾಮಲ್ದ ಕೊರ್ಪಿನಿ ಬೊಕ್ಕ ಕಷ್ಟ ಮಾತಲ್ಲ ಕಷ್ಟದೇ ಮಾರೆ ಸುಲಭ ಹೋಗ್ಲ ಇಜ್ಜಿ ಅಂಚತ್ತು ಸ್ವಪ್ನ ಕೂಚಿಪುಡಿಯ ಚಾತಪಡಿಯ ಅವನೊಂದು ಕೇನೊಂದು ಒಂದು ಜನಕ್ಲೆ ಗೊತ್ತಾವಡು ಭರತನಾಟ್ಯದ ಒಂದು ಮಾಹಿತಿ ತಿಕೊಂಡು ಒಂದು ಎಲ್ಲ ಬರ್ಪುಣ ಕಲ್ಪನಾ ಜೋಕ್ಲೆ ಒಂದು ದಾಲ ನಮ್ಮ ಪೆಜ್ಜಿದ ಗೊರ್ಲಾಕ ಪೆಜ್ಜಿ ಗೊರ್ಲಿ ನಡ್ತೇನೆ ಆಕ್ಚುಲಿ ಸರ್ ಸುಲಭ ಅಂದತ್ ಮಾತಲ್ಲ ಕಷ್ಟನೇ ಮಾತೆಕ್ಲ ಪರಿಶ್ರಮ ಬೋರ್ಡ್ ಗೊತ್ತಂದೆ ಅವಳಿ ಕೂಚಿಪುಡಿ ಉಂಡತ್ತೆ ಅವು ಮಸ್ತ್ ಟಫ್ ಐಕ್ ಸುರುಕು ಕೊಕ್ಕರ ಕುಲ್ಲರ ಕಲ್ಪೊಡ್ ಕೊಕ್ಕರ ಕುಲ್ಲರ ಕಲ್ಪೊಡೆ ಇಂತ ಕುಲ್ಲದು ಬಾರಿ ಜಾಗ್ರತೆ ವಾಡು ಕುಲ್ನ ಕೊಕ್ಕರತ್ತ ಅಂದಪ್ಪ ಪರಿಶ್ರಮದೊಟ್ಟಿಗೆ ಜಾಗ್ರತೆ ಜಾಗ್ರತೆ ಬೋಡತ್ತೆ ಸ್ವಪ್ನ ಮೇಡಮ್ ಕಲ್ದಾರ ಯಾನ್ ಕಲ್ದು ಜಪ್ಪ ಯಾನ್ ಕಲ್ಪ ಒಂದಲ್ಲೇ ಏನ ಕಂಡನೆ ದಾದಾ ಕೊಕ್ಕರ ಕುಲ್ಲರೆ ಕಾಣೆ ಕುಲ್ಲಿಡ ಬಯ್ಯ ಮುಟ್ಟಲ ಕುಯ್ಯಿರಿ ಯಾನ್ ಬಂಡಿ ಬೊಕ್ಕ ಓವು ಮಾರೆ ಎಂದ ದಾಯಕೇನು ಎನ್ನ ಡಿಪಾರ್ಟ್ಮೆಂಟ್ ಬೇತೆ ಅವು ಬೇತಿರತ್ತ ಮಾಹಿತಿ ಕಲೆಕ್ಟ್ ಮಾಡ್ಕೊಂಡು ಎನ್ನ ಬೇಲೆ ಮಾಹಿತಿ ಕರ್ಮನಿಂದ ಸ್ವಪ್ನ ಮೇಡಮ್ ದಾಲ ಒಂಚೂರು ಇತ್ತು ಪಟ್ಟಗ ಅಂದು ಜನಕ್ಲೆ ಪಟ್ಟಗ ದಾಲ ಕಂತಿತ್ತೇರ್ಲ ಭರತನಾಟ್ಯ ಕಲ್ದಿನಿ ಏರು ಓಲ್ ಕಲ್ದಿನಿ ತೋಡ್ಡು ಭರತನಾಟ್ಯ ಓಲ್ ಕಲ್ಪಿರು ಗುರುಕುಲ ಕಲ್ಪಿರು ಮಾರೆ ಗುರುಕುಲ ನೃತ್ಯ ಕೇಂದ್ರ ಶಾಲೆಡ್ ಅನ್ನಂದು ಯಾನ್ ಎಲ್ಲಿಪ್ಪನಾಗ ಆಜಿನ ಕ್ಲಾಸ್ ಒಂಜಿ ಕೊರವಂಜಿ ಡ್ಯಾನ್ಸ್ ಮಲ್ದಿನಿ ಕಾಡುಬಂಜಿ ಬಾರಿ ಶೋಕದ ವೇಷ ಅವೇನ್ ತೂದು ಜುಟ್ಟು ಬೋಡು ನೆಕ್ಕ ಕೊರವಂಜಿ ಬೋಡು ಸೈಡ್ ಜಡೆ ಅಂಚ ಅವಳೊಂಜಿ ನಾಟ್ಯ ಗುರು ಬತ್ತಿತ್ತೇರಿ ಆರ್ಯನ ಡಾನ್ಸ್ ತೂದೇನ ಪೆಜ್ಜಿದ್ಕೊನೈನಿ ನರ್ತೆ ಕೊನೆಲ್ಲ ಅವಂಡ ಗುರುಕುಲ್ ನಾಕ್ಲೆ ಗೊತ್ತಾಪುಂಡು ಮುಳ್ಳ ದಾದನ ಉಂಡು ಕೆಲವೆರಡು ದಾಲಜ್ಜಿಂದು ಸಿದು ತೂನಗ ಕೊರವಂಜಿಡ ಉಂಡು ಐಕು ಕೊನದು
ಅಂಚ ಬಗ್ಗೆ ಅಲ್ಪ ಕಲ್ತಿ ಏರು ನೃತ್ಯ ಗುರು ಏರು ಓ ಎನ್ನ ವಿದ್ವಾನ್ ಚೋಟು ಮಹಾರಾಜ್ ಚೋಟು ಮಹಾರಾಜ್ ಒಲ ಪುದರ್ ಕೇಳಲೆ ಕೊಂಡಿಂಕ್ ಖಂಡಿತ ಕೇಂದಿ ಪುಡಪ್ಪ ಅವ್ರು ಬಾರಿ ಫೇಮಸ್ ಭರತನಾಟ್ಯ ಡಾನ್ಸರ್ ಬಾರಿ ಫೇಮಸ್ ಅವ್ಲ ಹಾಫ್ ಸಿಟ್ಟಿಂಗ್ ಕುಲ್ಲು ಕುಲ್ಲುದಾರ್ ಮಸ್ತ್ ಕುದ್ದೆ ಆತೇರಿ ಗುರುಕುಲ ವಿದ್ವಾನ್ ವಿದ್ವಾನ್ ಚೋಟು ಮಹಾರಾಜ್ ಮಹಾರಾಜ್ ಆರ್ನ ಗರಡಿಡು ಪಳಗದ್ನಲ್ಲಿ ಯಾರು ಚೋಟು ಬಾರಿ ಪುದರ್ ಕೇಂದೆ ಚೋಟು ಮಹಾರಾಜನ ಖಂಡಿತ ಯಾನ್ ಕೇಳಿಲ್ಲ ಕೂಡ ಚೋಟು ಮಿಜಾರ್ ಮಾತ್ರ ಕೇಳಿ ಚೋಟು ಮಹಾರಾಜ ಆಗೆ ಪುದರ್ ದಿಕ್ಕಿನ ಏನೇ ಗೊತ್ತು ಪಂಟ್ರಲ ಸರಿ ಬಿಡಿ ಸರಿ ಅವ್ರು ಚೋಟು ಮಹಾರಾಜ ಮಹಾರಾಜ್ ಮಯೂರಿಗೆ ಮದ್ಮೆ ಆತನತ ಅಂದ್ ಸರ್ ಮದ್ಮೆ ಆತಂಡು ಗೊತ್ತಾ ಸತ್ಯ ಯಾನ್ ಎಕಡೆ నుంచి ಮದ್ಮೆ ಆತನತ ಅಂದ್ ಶೇ ನಾನು ಈ ಆತೋನ ಅಂಚತ್ತು ಗೊತ್ತಾಗ್ಬಿಡತ್ತಲ್ಲ ಈಗ ಮೋನಿಡು ಯಾನ ಬಕ್ಕ ಕರಿಮಣಿ ಮೇಲೊಂದುಂಡು ಯಾನ ಐದು ಇತ್ತದು ಅವೇ ಮಸ್ತ್ ಜನ ಪಂತೆ ಕರಿಮಣಿ ಎದುರೇ ಪಾಡು ಮಯೂರಿ ಏರೇನು ಮದ್ಮೆ ನೀ ಚೋಟು ಮಹಾರಾಜ ನಮ್ಮೇರೇನು ಪದ್ಮ ಪಣ್ಣ ಬೊಕ್ಕ ಈರೇನು ಆಪಿನ್ ಮರೆ ಅತ್ತತ್ ಯಾನ್ ಮದ್ಮೆ ನೀ ಚೋಟು ಮಹಾರಾಜನೇ ಬೊಕ್ಕ ಅರೇನೇ ಏನತ್ತಾ ಗುರುಕುಲೇನೆ ಯಾನ್ ಮದ್ಮೆ ಅವು ಬಂಡ ಸರ್ ದಾದ ಗೊತ್ತುಂಡೆ ಯಾನ್ಲ ಚೋಟು ಮಹಾರಾಜ್ಲ ಒಂಜಿ ಬ್ಯಾಲೆ ಪರ್ಫಾರ್ಮೆನ್ಸ್ ಮಲ್ತ ಚೋಟು ಮಹಾರಾಜ್ ಬಾಲೆ ಬ್ಯಾಲೆ ಡ್ಯಾನ್ಸ್ ಬೆಹಲೆ ಬೆಹಲೆ ಬಂದ ಒಂಜಿ ಡ್ಯಾನ್ಸ್ ಬ್ಯಾಲೆ ಬ್ಯಾಲೆ ಒಂಜಿ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಮಹಾಲಕ್ಷ್ಮಿ ಗೊತ್ತಿದ್ಯಾ ಎಂಕ್ ಆತ್ ಗೊತ್ತು ಜೈತ ಬಾಲೆತ್ ಬೇಲೆ ಬ್ಯಾಲೆ ಅನ್ನಂತ ಆ ಬ್ಯಾಲೆ ಡ್ಯಾನ್ಸ್ ಉಂಡ ತಿಂಕ್ಲ ಸಾಧಾರಣ ಒಂಜಿ 300 ಮುಟ ಪ್ರದರ್ಶನ ಆತನು 300 ಬಾಲೆ ಆತನು 300 ಬ್ಯಾಲೆ ಆತನು ಬ್ಯಾಲೆ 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 300 ಬ್ಯಾಲೆ ಆತಂಡೆ 300 ಬೇಲೆ ಆತನು ಐದೊಕ್ಕ ಜನಕ್ಲು ಪಂಡಸುರು ಮಲ್ತೇರು ಕಪಲ್ಸ್ ಲೆಕ್ಕ ತೋಜುವರು ಲವ್ ಆಯ್ನ ಕಪ್ಪಲ್ಡ್ ಅಂದ್ ಕಪ್ಪಲ್ಡತ್ ಕಪಲ್ಸ್ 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 ಜೋಡಿ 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 ಅಡ್ಡಂಡು ಅಂದ್ ಎಡ್ಡೆಣ್ಣು ಪಂಡಸುರು ಮಲ್ತೇರು ಐದೊಕ್ಕ ಲವ್ ಆಂಡ್ ಲವ್ ಆಂಡ್ ಒಕ್ಕ ಮಾದಿ ಮೇಲ ಆಂಡ್ ಐದು ಬಕ್ಕ ಐದೊಕ್ಕ ಬಾಲೆ ಅಂಡಿ ಐದೊಕ್ಕ ಬಾಲ ಆಂಡ್ ವೀಕ್ಷಕರೇ ಬಂದುಲೆ ಗೊತ್ತಿಲ್ಲ ತೂಲೆ ಕಾಲಿ ಒಂಜಿ ಬ್ಯಾಲೆ ಇಡು ಒಂಜಿ ಬಾಲೆ ಅಂಡ್ 300 ಬ್ಯಾಲೆ ಒಂಜಿ ಬಾಲೆ ಅನ್ಪುಣ್ಣಮ್ಮ ಅಂದು ಪುರ ವಿಶೇಷ ಪುರ ಇನ್ನು ನಿಕ್ಲೆ ಗೊತ್ತಿತ್ತನ ಏರೇಳು ಗೊತ್ತಿದ್ದ ನಿಂಗೆ ಮಾತ್ರ ಗೊತ್ತಿತ್ತು ಅಂಡೆ ಭಾರಿ ಖುಷಿ ಅಂಡ್ ಇತ್ತೆ ಬಾಲೆಲ್ಲ ಪೊಂಡು ಮಗಲಾಲ್ ಅಲ್ಲಿತ್ತೆ ಭರತನಾಟ್ಯ ಕಲ್ತಂದು ಸಾಂಸ್ಕೃತಿಕವಾಯಿನ ಕುಟುಂಬ ಬೋರ್ಡ್ ಬೋರ್ಡ್ ಅಚ್ಚ ಅವಳು ಮಿತ್ತ ಅಮ್ಮೆಲ ನಲಿಪುನು ತಿರ್ತು ಅಪ್ಪೆಲ ನಲಿಪುನು ಕೋನೆಡು ಮಗಲ ನಲಿಪುನು ತೂಲೆ ಸಾಂಸ್ಕೃತಿಕ ನಿಕ್ಲ ಹಲೆ ಕೂಡ ಅಟ್ಟಿಲ್ಲ ಭರತನಾಟ್ಯಡೇನು ಅಟಿಲ್ಲ ಅಂಚೆನೆ ಓರೋರು ಏನು ಗೊತ್ತುಂಡೆ ಮೇರಿಲ್ಲಡ್ ಓರೋರಿಗೆ ಇಂಟ್ರೆಸ್ಟ್ ಇತ್ತನ ಬಲ ನಲಿಪುಗ ಇಲ್ಲ ಇಲ್ಲ ನಲಿಪಾರ ನಲಿಪು ಓರೋರ ರಡೇ ಜನ ರಡೇ ಜನ ಅಪ್ಪಣ ಬಕ್ಕ ಏನು ಗೊತ್ತುಂಡೆ ಅವ್ ಪ್ರಾಕ್ಟೀಸ್ ಮಸ್ತ್ ಬೋಡಪ್ಪ ಬಂಗಿ ಪುರ ವೆರೈಟಿ ವೆರೈಟಿ ಬಂಗಿ ನಮ್ಮ ಮಲ್ಪೋಡ್ ಪಣ್ಣ ಅಂಗಿ ಚೇಂಜ್ ಮಾಡ್ಪಾರ ಪಾಪಗ ನಮ್ಮ ಟಚ್ ಬುಡಿ ಅಂದ ಕೈ ಕಾರ್ ಪುರ ಬೇನೆ ಬರ ಶುರು ಆಗ್ತದೆ ಅಂಚೆ ಇಲ್ಲಡ್ಲ ಪ್ರಾಕ್ಟೀಸ್ ಮಲ್ ತೋಂದಿಪ್ಪು ಚೋಟು ಕೊಕ್ಕರ ಕುಲ್ಲೊಂದು ಪೇರಪಲ ಆರೆ ಕೊಕ್ಕರ ಕುಲ್ಲು ಇರಪ್ಪ ಆರೆ ಗೊಂತ ಈಸಿ ಅಪ್ಪ ಬುದ್ಧಿ ಉಲ್ಲಿರತ್ತೆ ಅಂಚ ಕೈ ಕಾರ್ ಮಾತ ಏನ ಬಂಗೊಂಡಪ್ಪ ಆಯ್ತು ನಮ್ಮ ಸುಲಭ ಪದ್ಯ ಆತ ನಂಗೆ ನನ್ ಕೊಕ್ಕರ ಕುಲ್ಲೋಡು ಅಂಶನ ಅಲ್ಲ ನಮ್ಮತ್ತವು ಅಲ್ಲ ವೀಕ್ಷಕರು ಪಾತ್ರ ಮತ್ತೆ ಜಾಗ್ರತೆ ಯಾನು ನಿಕ್ಲೆ 4 ಜನ ನಂದು ಎನ್ನನೆಂದು ಎನ್ನದೆ ಎಂಗ್ನ ಕುಟುಂಬ ಎನ್ನ ಒಂಜಿ ಸಂಸಾರ ಕುಟುಂಬ ಯಾನು ಏರ್ ಬತ್ನಲ್ಲ ಯಾನು ಎನ್ನಕ್ಲೊಂದು ವಯಸ್ಸೊನ್ನೆ ಮಾತ್ರ ವಯಸ್ಸನ್ನ ಬರ್ಚಿ ವಯಸ್ಸನ್ನಕ್ಲೆ ಮಾತ್ರ ವಯಸ್ಸು ಒಂಜಿ ವಯಸ್ಸೊಂದು ನೆನೆ ಉಂಡು ಅವು ಯಾವು ಒಂದು ಮಯೂರಿ ಮಸ್ತ್ ಡ್ಯಾನ್ಸ್ ಮಲ್ತ ಮಸ್ತ್ ಬ್ಯಾಲೆ ಮಲ್ತ ಅಂದ್ ಮಲ್ತದ ಇತ್ತೆ ನೀವು ಭಾರಿ ಫೇಮಸ್ ಆಯ್ನ ಒಂಜಿ ಬ್ಯಾಲೆ ಮೇರ್ನ ಚೋಟು ಮಹಾರಾಜನ ಒಂಜಿ ಬ್ಯಾಲೆ ಕ್ಲೀನ್ ಆತ ಐದು ಬೊಕ್ಕ ನಿಕ್ ಈ ಜವಾನಿ ಉಪ್ಪುನಗ ಈ ಜವಣೆ ಉಪ್ಪುನಗ ಜವಂದಿ ಉಪ್ಪುನಗ ಈ ಮಲ್ದಿನ ಒವ್ವಾಂಡಲ ಒಂಜಿ ಡ್ಯಾನ್ಸ್ ದ ಫಾರ್ಮೆಟ್ ನೆನಪುಂಡ ಪ್ರೇಕ್ಷಕರ ಎಂಕ ಫೇಮಸ್ ಆತಿನ ಫೇಮಸ್ ಆತಿನ ಅವಲ ಮಸ್ತ್ ಶೋ ಆತಿನ ಮಸ್ತ್ ಶೋ ಆತಿನ ಒಂಜಿ 500 ಸಮಥಿಂಗ್ ಔಟ್ ಆಫ್ ಕಂಟ್ರಿ ಪುರ ಪೋದು ಔಟ್ ಆಫ್ ದ ಕಂಟ್ರಿ ಬರ್ತಾರ ವಿದೇಶ ಪುರ ಪೋದನ ಅವಲ್ ಪ್ರೋಗ್ರಾಮ್ ವೈಟ್ ವೈ ನಿಕ್ಲು ವಿದೇಶ ಓಡುಡು ವೈಟ್ ಬಾಯ್ ಆಪ ನಿಮ್ಮನಡು ಪೋಡಿ ವಿದೇಶ ಪೋಡಂದ ಬಕಂಚಿನ ವಾ ಕಂಪನಿ ಎತ್ತಿ ನಿಮಕ್ಲೇನು ಕಂಪನಿ ಕೊಡ್ತಾನ ಬಿಲ್ ಎತ್ತೀನಿ ಅವ್ಳು ಪೋದು ಡ್ಯಾನ್ಸ್ ಮತ್ ಬತ್ತೀನಿ ತುಳುಕೂಟದ ಅಂಚಬದು ವಾ ಕಂಪನಿ ವಾ ಸಂಸ್ಥೆ ಎತ್ತೀನಿ ಏರ್ಲೆತ್ತೀನಿ ದಾಯಲೆತ್ತೀನಿ ಅವದೇನ ಊರುಡೊಂಜಿ ಬಾರಿ ಪ್ರಚಾರ ಅಂಡ್ ಫ್ಲೂಟ್ ದಂಡತೆ ರೆಮೋನಾ
ರೆಮೋನ್ ಒಂಜಿ ಫ್ಲೂಟ್ಗು ಮಾತೆಲ್ಲ ನಲ್ಲೆ ಡಾನ್ಸ್ ಉಂಡತ್ತೆ ಆಲ್ಮೋಸ್ಟ್ ಮಾತೆಲ್ಲ ಫೇಮಸ್ ಆಂಡ ಅವು ಡಾನ್ಸ್ಗ್ ಈಗಲು 5 ಜನ ಇರ್ತಾರೆ 10 ಜನ ಎಂಕಲ್ ಒಂಜಿ 16 ಜನ 16 ಜನ ಅಂತ 16 ಜನ ಒಂಜೇ ಲೆಕ್ಕ ನೆಲ್ಪು ಒಂಜೇ ಲೆಕ್ಕ ಅವು ಇತ್ತೆಂತ ಸರ್ ಪ್ರೇಕ್ಷಕರಿಗೆ ಎಂಕ ಓಕೆ ಅವು ಪಂತೆ ಅಂದು ಪೆಪೆರೆ ಪೆರೆ இந்த தரை பேர் மர இல்லடி அது ಬೇಗ ಬುಡಿ ನಾನು ಪೋಪೆ ಮರ ಲೇಟ್ ಆಡಿಯಾ ಎಂಚಿ ಕರ್ಮ ನಿಂಗೆ ಪೇಪರ್ ಅವನೊಂದು ಯಾನ್ ಪನ್ನಗ ಅಲ್ನ ಫೇಮಸ್ ಆಯ್ನ ಒಂಜಿ ಬಾಲೆ ಲೇಟ್ ಆಪಡಿ ಎಂಕ್ ಬೇಗ ವಿದೇಶಕ್ಕೆ ಪೋತನ ಮನ್ನಗ ಜನಕ್ಲಿಗೆ ಗೊತ್ತಾವ ಅಂತ ಬಕಾರ ರೂಪಾಯಿ ನಿಕ್ಕ ಅಂಶಕ್ಕೆ ಬೇಜಾರು ಜತ ಬರ್ಪೇನೆ ನಡಿ ನೀ ಎಂಚಿನ ಪಾತಿರ ನಮಗೆ ಅಭ್ಯತ